ತುಳುನಾಡದ ಮಾತ್ತ ಜನಕುಲೆಗಳ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ನಿಖಿಲ್ ತೂವೊಂದುಲ್ಲರು ಸುಮಾ ಲೈಫ್ ಸ್ಟೈಲ್ ನಿಖಿಲ್ ನನ್ನ ಎನ್ನ ಚಾನಲ್ ಸಬ್ಸ್ಕ್ರೈಬರ್ ಆಚಾರ ಬಂಡ ಇತ್ತೇನೆ ಆಲೆ ಅಂಚನೆ ಕೈತಲ್ ತೋಜು ನಂಚಿತ್ತಿನ ಗಂಟದ ಚಿನ್ನನ್ ಪ್ರೆಸ್ ಮಲ್ಪ್ಲೆ ಅಪಗ ಯಾನ್ ಪಾಡು ನಂಚಿನ ಪ್ರತಿಯೊಂದು ವಿಡಿಯೋ ನಿಖಿಲ್ ನೋಟಿಫಿಕೇಶನ್ ಮುಖಾಂತರ ನಿಖಿಲ್ ತಲುಪುನು ನಿಖಿಲಿಗೆಲ್ಲ ಈಸಿ ಆದ ಎನ್ನ ವಿಡಿಯೋಸ್ ಏನು ಪುರ ತೋಲಿ ಓಕೆ ಇನಿ ಯಾನ್ ತುಪ್ಪ ದೋಸೆ ಮಲ್ತೊಂದುಲ್ಲೆ ಬಲೆ ನಮ್ಮ ತುಪ್ಪ ದೋಸೆ ಮಲ್ಪರ ದಾದಪುರ ಬೋರ್ಡು ಅಂಜನೆ ತುಪ್ಪ ದೋಸೆ ನೆಂಚ ಮಲ್ತೊನೊಳಿ ಪನ್ಪುಣೆಣ್ಣು ತೆರಿಯೋನ್ಗ ಯಾನ ಮೂಲು ಒಂಜರೆ ಕಪ್ಪದಾದ ಬೊಲಂತಿಯರಿ ಅಂಚನೆ ಅರ್ಧ ಕಪ್ಪದಾದ ಉರ್ದುನು ಪಾಡ್ದು ತುಲೆ ಒಂಜಿ 6-7 ಗಂಟೆ ಮುಟ್ಟ ನೆನ್ನೆಂಚನೆ ನೆನೆರ ಬಿಡ್ತೆ ನಿತ್ತೆ ಶೋ ಕೂಡ ಬುದಲ್ದನು ನೆನ್ನಿತ್ತೆ ನಮ್ಮ ಶೋ ಕೂಡ ಕಡೆ ಉಣ್ಗ ನಿಕ್ಲ ಪೊಡಿ ಇತ್ತರ ಬೊಲಂತಿಯರಿನ ಬೇತೆ ಪಾತ್ರಡು ಅಂಚನೆ ಉರ್ದುನು ಬೇತೆ ಪಾತ್ರಡು ಸಪ್ರೇಟ್ ಆದ ಪಾರ್ದಿದ್ದು ಸಪ್ರೇಟ್ ಆದ ನಿಕ್ಲಿ ಕಡೆವನೊಳಿ ಅಂಡ ಯಾನ್ ಮೂಲು ರಡ್ಡೆಲ್ಲ ಒಟ್ಟುಗು ಪಾರ್ದು ಬದಲಿರದಿದ್ದೆ ಓಕೆ ಯಾನಿತ್ತೆ ಒಂಜಿ ಕಪ್ಪದಾದ ಬಜ್ಜಿಲ್ಲ ನೆಕ್ಕ ಪಾಡೊಂದುಲ್ಲೆ ಒಂದೊಲ್ಲರೆ ಅಂಚನೆ 2 ಚಮಚದಾದ ಉಪ್ಪುಲು ನಮೈತೆ ನೆಕ್ಕೆ ಪಾಡೋನ್ಗ ಅರ್ಧ ಚಮಚದಾದ ಯಾನ್ ಮುಲ್ಪ ಅಡಿಗೆ ಸೋಡಾನ ಯೂಸ್ ಮಲ್ತೊಂದುಲ್ಲೆ ಸೊ ಇತ್ತೆ ನಮ್ಮ ನೆಕ್ ಒಂಜಿ ಗ್ಲಾಸ್ ಆದ ನೀರು ಪಾಡ್ದು ಎನ್ನು ಕಡೆಯೋನ್ಗ ತುಲೆ ಇಂದು ಇತ್ತೆ ಕಡೆದು ರೆಡಿ ಆದನು ತುಲೆ ಇಂದು ಹದಕ್ಕು ಬರೋಡು ಪಂಡ ನಿಗ್ಲಿ ತೋಜ ಒಂದುಲ್ಲತೆ ಈ ಹದಕ್ಕು ಬರೋಡು ಪಂಡ ಮಸ್ತ್ ನೀರಾಯರ ಬಲ್ಲಿಂದು ಅಂಚನೆ ಮಸ್ತ್ ಗಟ್ಟಿಲ ಬೋಡ್ಚಿ ಮೀಡಿಯಂ ಹದೊಟ್ಟು ಯಾನೆನ್ನು ಕಡೆದಿ ಒಂದೆ ಇತ್ತೆ ಯಾನು ಒಂಜಿ ಪಾತ್ರೆ ತೆತ್ತೊಂದು ನೆಕ್ಕಿತ್ತೆ ನೆನ್ನು ಈ ಬಂದ ಕಡೆದಿನ ಬಂದದಾದೊಂಡು ನೆನ್ನು ಪಾಡೊಂದುಲ್ಲೆ ಇತ್ತೆ ನೆಕ್ಕಿತ್ತೆ ಮುಚ್ಚಲ ಮುಚ್ಚಿದೀವಂಗ ನೆನ್ನಿತ್ತೆ ನಮ್ಮ ಕಮ್ಮಿಡ್ಲ ಒಂಜಿ 10 ಗಂಟೆ ಅಣ್ಣ ನೆನೆ ಇಂಚನೆ ನಮ್ಮ ಬುಡುಡಾಪುಂಡು ಯಾನಿತ್ತೆ ರಾತ್ರಿ ಒಂಜಿ ನೈಟ್ ಫುಲ್ ಬುಡ್ಕೊ ಬಂಡದು ಇದು ರಾತ್ರಿ ಯಾನು ಕಡೆದಿ ಒಂದುಲ್ಲೆ ನಿಕ್ಲೇಗೆ ನೆಕ್ಸ್ಟ್ ಎಲ್ಲ ಮಾರ್ನಿಂಗ್ ಯಾನು ಮಲ್ಪುನಾಗ ನಿಕ್ಲೆ ತೋಜಾವೆ ಓಕೆ ಓಕೆ ತೋಂದುಲ್ಲ ರೀತಿ ಇತ್ತೆ ಯಾನು ನೆಕ್ಸ್ಟ್ ಡೇ ನಿಕ್ಲೆ ತೋಜ ಒಂದುಲ್ಲೆ ತುಲೆ ಏತು ಶೋ ಕೂಡ ಬಂದ ಒಬ್ಬದು ಬರ್ತದನ್ನು ಬಂಡದು ಬಂದ ಏತು ಒಬ್ಬದು ಬರ್ಪುಂಡು ಫ್ರೆಂಡ್ಸ್ ಆತು ನಮ್ಮ ದೋಸೆ ಎಲ್ಲ ಟೇಸ್ಟಿ ಆದಿಪ್ಪುಂಡು ಅಂಚನೆ ಮಸ್ತ್ ಸ್ಮೂತ್ ಆದ್ಲು ಇಪ್ಪುಂಡು ಓಕೆ ಯಾನಿತ್ತೆ ಮುಲ್ಪ ದೋಸೆ ಮಲ್ಪ ರೆಡಿ ಮಲ್ತೊಂದುಲ್ಲೆ ನಮ್ಮ ಐತೆ ದೋಸೆ ಮೈತೊನ್ಗ ಅಂಚನೆ ಆಯ್ನಾದ ದಪ್ಪಡೆ ನಿಗ್ಲು ಮಲ್ತೊಲ್ನೆ ಮಸ್ತ್ ತೆಲ್ಪ ಮಲ್ಪೊರ್ಚಿ ಓಕೆ ನೆನ್ನಿತ್ತೆ ನಮ್ಮ ಮುಚ್ಚಲ ಮುಚ್ಚಿದಿರ್ದು ಒಂದು ಬರ್ತು ಬೇಯರ ಬುಡ್ಕ ಓಕೆ ತೋಂದುಲೇರೆ ಫ್ರೆಂಡ್ಸ್ ಇತ್ತಿಂದು ಶೆಕೆ ಬರುಂದು ನೂಲ ಎಡ್ದು ಅಂಚಾದ ಉಪ್ಪುನಾಗ ಒಂದು ಇತ್ತೆ ಬೈತೊಂದು ಅರ್ಥ ನಮ್ಮೈತೆ ನೆಂದೆತ್ತು ತೂಕ ತುಲಿ ಏತ್ ಶೋ ಕುಡೆ ಬೈತಿನ ಬಂಡದ ಇತ್ತೆ ನಮ್ಮ ನೆತ್ತ ಮಿತ್ತಿಗೂ ಶೋ ಕುಡೆ ತುಪ್ಪ ಪಾಡ್ದು ಲೇಪನ ಮಲ್ತೊನ್ಗ ತುಲೆ ಯಾನಿತ್ತೆ ನೆತ್ತ ಮಿತ್ತಿಗೆ ಶೋ ಕುಡೆ ತುಪ್ಪ ಪಾಡೊಂದುಲ್ಲೆ ಓಕೆ ಫ್ರೆಂಡ್ಸ್ ಇಂದು ಇತ್ತೆ ರೆಡಿ ಆತನ ನೆನ್ ನಮ್ಮ ಇತ್ತದ ಬೇತೆ ಒಂಜಿ ಪ್ಲೇಟ್ ದಿಯೋಂಗ ಇತ್ತೆ ನೆಕ್ಸ್ಟ್ ಒಂಜಿ ನಮ್ಮ ದೋಸೆನ ಮಲ್ತೊನ್ಗ ಇತ್ತೆ ಆ ನಿಗ್ಲಿಗೆ ಫಸ್ಟ್ ಆದ ಮಸ್ತ್ ಮೃದುವಾಗಿ ನಂಚಿನ ತುಪ್ಪ ದೋಸೆ ಮಲ್ತು ತೋಜೆ ನೆಕ್ಸ್ಟ್ ಚೂರು ಕ್ರಿಸ್ಪಿ ಆಗಿ ನಂಚಿನ ತುಪ್ಪ ದೋಸೆ ನಮ್ಮ ಎಂಚೆ ಮಲ್ತೊನೊಳ್ಳಿ ಪನ್ಪುಂಡಿಗ್ಲಿ ತೋಜದು ಕೊರುವೆ ಓಕೆ ದೋಸೆ ಮೈತಾ ಅಂಡತೆ ಇತ್ತೆ ನಮ್ಮ ಕೂಡ ನಮ್ಮ ಮುಚ್ಚಾಲ ಮುಚ್ಚಿದ್ದು ಒಂತೆ ಬಡ್ದು ನೆನೆ ಇಂಚನೆ ಬೇಯರೆ ಬಿಡ್ಕ ಓಕೆ ದೋಸೆ ಐತೆ ಬೈತಿನತೆ ನೆತ್ತ ಮಿತ್ತಿಗ್ಲ ದೋಸೆದ ಮಿತ್ತಿಗ್ಲ ನಮ್ಮ ಶೋ ಕೂಡ ತುಪ್ಪ ನಿತ್ತೆ ಪಾಡೋನ್ಗ ಅಂಚನೆ ನೆನ್ನಿತ್ತೆ ನಮ್ಮ ಒಂತೆ ಕ್ರಿಸ್ಪಿ ಆಯರ ಬೋಡಾದು ಇಂಚನೆ ಒಂತೆ ಕೊಡ್ತು ಬೇಯರೆ ಬಿಡ್ಕ ಒಂದೊಂದು ಚೂರು ಕ್ರಿಸ್ಪಿಯ ಒಂದು ಬತ್ತಲೆಕೋನೆ ನಮ್ಮ ಇತ್ತೆ ನೆನ್ನ ದತ್ತದು ಮಗತ್ತು ಪಾರ್ದು ಕುಡಲ ಚೂರು ಬೈಪವನ್ಗ ಅಂಚನೆ ನೆನ್ನ ಪಿರವದ ಪುಡೆಕ್ಲನಿಕ್ಲು ಶೋ ಕೂಡ ತುಪ್ಪನ ಪಾರ್ದು ಲೇಪನ ಮಲ್ತೊಲ್ಲೆ ಓಕೆ ತುಲೆ ಇಂದುಲ ಐತೆ ರೆಡಿ ಆತನ ಕ್ರಿಸ್ಪಿ ಆಗಿ ನಂಚಿನ ತುಪ್ಪ ದೋಸೆಲ ಐತೆ ರೆಡಿ ಆತನ ನನ್ನ ನಿಕ್ಲಿಗೆ ಯಾನು ರಡ್ಡೆ ಎಲ್ಲ ಸಾರು ಮಲ್ತೋಜವೆ ಓಕೆ ಓಕೆ ಫ್ರೆಂಡ್ಸ್ ತೋಂದುಲ್ಲರೆ ಒಂಜಿ ಕ್ರಿಸ್ಪಿ ಆಯ ನಂಚಿನ ತುಪ್ಪ ದೋಸೆಲ ಒಂಜಿ ಮೃದುವಾಯ ನಂಚಿನ ತುಪ್ಪ ದೋಸೆಲ ಇದು ರೆಡಿ ಆತನ ತುಲೆ ಇಂದು ಏತು ಮೃದುವಾದ ಬತ್ತನ ಪಂಡದು ಮಸ್ತ್ ಟೇಸ್ಟ್ ಆದ ಉಪ್ಪುನು ಫ್ರೆಂಡ್ಸ್ ಒಂದು ಅಂಚನೆ ತುಲೆ ಇಂದು ಮಸ್ತ್ ಕ್ರಿಸ್ಪಿ ಆಯ ನಂಚಿನ ತುಪ್ಪ ದೋಸೆ ತೀರತೆ ಫ್ರೆಂಡ್ಸ್ ಸುಲಭವಾದ ನಮ್ಮ ಇಲ್ಲಡೆ ತುಪ್ಪ ದೋಸೆನ ಎಂಚ ಮಲ್ತೊನೊಳ್ಳಿ ಪನ್ಪುಣೇನೆ ನಿಗ್ಲೆ ಖಂಡಿತವಾತಲ ಇನ್ನಿತ ಈ ವಿಡಿಯೋ ಇಷ್ಟ ಆದನ ಪಡೆದೇನೆ ಎನ್ನುವೆ ಇಷ್ಟ ಅಂಡ ಲೈಕ್ ಮನ್ಪರ ಮರಪೋರ್ಚಿ ಅಂಚೆ ಸಬ್ಸ್ಕ್ರೈಬ್ ಆಯಾರಂತೂ ಖಂಡಿತವಾದ್ಲ ಮರಪೋರ್ಚಿ ಯಾನ್ ಎಲ್ಲ ತಿಗುವ ನಿಗ್ಲಿ ಹೊಸತೊಂದು ವಿಡಿಯೋ ದೊಟ್ಟು ಗೋಡೆ ಮುಟ್ಟಾಗ ಕಾತೊಂದು ಪ್ಲೇಟ್ ಟೇಕ್ ಕೇರ್ ಬಾಯ್ ಬಾಯ್